ಎನ್ನ ಮೋಕಿದ ತುಳುವ ಬಂದವರೆ, ನಿಗಲೆಗ್ ಭಾನುಮತಿ ಶೆಟ್ಟಿಸ್ ಕಿಚನ್ ಹಿಡ್ದು ಭಾನುಮತಿ ಮಲ್ಪುನ ಮಲ್ಲ ಸೊಲ್ಮೆಲು ಪಂಡ ಸೊಲ್ಮೆ ಸಂದಾವೆ ಪಂಡದ್ದು. ಮಸ್ತ್ ಜನ ಕೇಳೊಂದುಲ್ಲೆರ್, ಈರ್ ದಾನೆ ಬೈದುಜೆರ್, ಇರೆನ ಅಟಿಲ್ ಮಲ್ದಿಜ್ಜೆರ್, ಇರೆನ ಕತೆ ಇಜ್ಜಿ ಪಂಡೊಂದು. ಯಾನ್ ಇಂಚಪ್ಪ ಮಲ್ತಿನಂದ ಬೊಳಿಂಜಿಡ್ ಮಲ್ತೆ, ಬೊಕ್ಕ ಉಂದೆತ ಬಾರೆದ ಪೂತ ಚಟ್ನಿ ಮಲ್ತೆ, ಐಡ್ದ್ ಬೊಕ್ಕ ಚೀಸ್ ಪರೋಟ ಮಲ್ತೆ. ಜೋಕ್ಲೆಗ್ ನಮ್ಮ ಜವಣೆರೆಗ್ ಬೇಗ ಬೇಗ ಮಲ್ಪರೆ ಅವನ್ ಪೂರ ಮಲ್ದೆ. ಯಾನ್ ನಿಕಲ್ ತೂಲೆ, ತೂವಂದೆ ತೂಜಿಡ ಎಂಕೊಂತೆ ಬಂಗ ಆಪುಂಡು, ಬೇಜಾರು ಆಪುಂಡು. ಅದಾಗ ಯಾನ್ ಎನ್ನುವೆ, ಮೊಗಲಿಗೆ ದಾದ ಬೋಡು ಎಂಜಿನ ಬೋಡು ಎಂಕ್ ಗೊತ್ತಾಪುಜಿ, ಎಂಚಿನ ಬೋಡು ನಿಕಲೆಗ್, ಯಾನ್ ಎಂಚಿನ ಮಲ್ತುಂಡ ಖುಷಿ ಆಪುಂಡು ನಿಕಲೆಗ್ ಅಂಚ ಪಂಡುದು ಯಾನ್ ಎನ್ನೆ. ಒಂತೆ ಒಂತೆ ಅಲ್ಪನೆ ಮನಿ ಪಂದೆ ಕುಲ್ಲುಗ ಪಂಡದು. ಆಂಡ ಯಾನ್ ಮನಿ ಪಂದೆ ಕುಲ್ದುಜಿ. ಯಾನ್ ಉಂದೆಟ್ ಫೇಸ್ಬುಕ್ಕುಡು ಮಸ್ತ್ ಒಂಚೂರು ಅಲ್ಪ ಅಲ್ಪ ಹೆಚ್ಚೆ ಇತ್ತೆ. ಅಂಚಾದ್ ನಿಕಲೆಗ್ ಒಂಚೂರು ಸಮಯ ಕೊರ್ರೆ ಎಂಕ್ ಆಯ್ಜಿ. ಆಂಡ ಯಾನ್ ಎನ್ನೆ ಕೋಡೆ ಯಾನ್ ಎನ್ನ ಒಂಜಿ ಎಲ್ಲೆ ಒಂಜಿ ಎಂಚಿನ ಬಾಲೆನೆ ಬೊಕ್ಕ ದಾದ ಎಂಕಲ್ಲ ಅವೇ ಎಲ್ಲೆ ಜೋಕುಲು ಎಂಚಿನ ಪಂಡ ಉಂಡತ ಅವು ಬೊಕ್ಕ ಮನಸ್ಸಿಗೆ ತಾಗದು ಮುಲ್ಪ ಪೋಪುಂಡು. ಅಂಚ ಅವು ಏನ್ ಏಪಲ ಕೇನುಂಡು ಒಂಜಿ ಮಿನಿ ಬ್ಲಾಗ್ ಪಂದ್. ಅಗ ಪಂಡ ಆ ಬಾಲೆ ಉಂಡತ ಅವೇ ಅವೇ ಮಲ್ಪುನು ಆಣ್ ಮಗೆ ಈ ಆಣ್ ಮಗೆ ಅಂದ್ ತುಳುಟು ಪಾತೆರುನು. ಹಾ ತುಳುಟು ಎಂಕ್ ಅವು ಮಸ್ತ್ ಖುಷಿ ಆತುಂಡು. ಐಕತ್ರ ಯಾನ್ಲ ಅಕುಲು ಅಕುಲು ಫಸ್ಟ್ ಸುರುಟು ಎಂಕ್ ಉಂದು ಮಲ್ತೆರ್, ಉಂದೆನ್ ಎನ್ ಎನ್ನೆಕ್ ಬತ್ತೆರ್. ಬೊಕ್ಕ ಉಂದು ಪಾಡಿಯೆರ್ ಪಂಡೆರ್ ಲಾಯ್ಕ್ ಆಪುಂಡು ಇರ್ ಪಾತೆರ್ನ ಉಂದು ಪಂಡ್ದ್. ಅವು ತೂನಗ ಉಂಡತ ಒಂಜಿ ಎಲ್ಯ ಆಣ್ ಮಗೆ ಉಂದು ಮಲ್ಪುನು ಬ್ಲಾಗ್ ಮಲ್ಪುನು ಅಂದಂದ್ ತುಳುಟು, ಈ ಪಪ್ಪ ಅಮ್ಮಗ್ ಸಾಯ ಮಲ್ಪುನು ಅಂದ್, ಪೆತ್ತಗ್ ಬೈಪಾಡುನು, ಅವೆನ್ ಪೆತ್ತ ಕಟ್ಟರೆ ಪೋಪುನಿ, ಎಲ್ಯ ಜೋಕುಲು ಪಂಡ ಹಳ್ಳಿಡ್ ಜೋಕುಲು ಎಂಚ ಪಪ್ಪ ಅಮ್ಮನ ಕಲೆಗ್ ಸಹಾಯ ಮಲ್ಪುವೆರ್, ಇಲ್ಲಡ್ ಎಂಚ ಕೆಲಸ ಮಲ್ಪುವೆರ್, ಅವು ಬಾರಿ ಪೊರ್ಲುಡ್ಲ ಪಾತೆರುಂಡುಲ ಅಂದ್. ಬೊಕ್ಕ ಐಕ್ ಕೋಡೆ ಬರೆತಿನಿ ಇರಿನ ಎನ್ನ ಪಪ್ಪಗೆ ಇನ್ನೊಂದುಲ್ಲೆರ್ ನಿನ್ನ ಜರ್ಮನ್ ಫ್ರೆಂಡ್ ದ ಓಲ್ ಪಂಡದು, ಇರ್ ಓಲ್ಲರಿ ಪಂಡದು. ಅಂಚನೆ ಎನ್ನ ಅಕ್ಕನ ಮಗಳು ಪಂಡಳು, ಬನಕ್ಕ ಇರೆನ ಅಟಿಲು ದಾನೆ ಇಜ್ಜಿ, ಸುಮಾರು ದಿನ ಆಂಡ್ ತೂದು ಪಂಡದು. ಬೊಕ್ಕ ಇನಿಯರ ಬರೆಯರ್ ಆರ್ ದಿನ ಎಂಕ್ ಕಜಿಪು ದಾದ ಕಜಿಪು ದಾದ ಪನ್ಪುನಿ ಅಂದ್ ಇನಿ ಕೇಂಡೆರ್. ಇರೆನ ಅಟಿಲ್ ದಾನೆ ಬೈದಿಜ್ಜಿ, ಅಟಿಲ್ ತೂವರೆ ಆಶೆ ಆಪುಂಡು ಪಂಡುದು. ಅಂಚೆನೆ ಯಾನ್ ಪನ್ಪುನಿ ಇತ್ತೆ ಒಂಜಿ ಯಾನ್ ಪನ್ಪೆ ಒಂಜಿ ಒಂಜಿ 1130 ಜನ ಉಂದು ಮಲ್ದೆರ್ ಪಂಡ ಯಾನ್ ಅವೆನ್ ಇಂಗ್ಲೀಷ್ ಪನ್ಪೆ ಸಬ್ಸ್ಕ್ರೈಬ್ ಮಲ್ದೆರ್. ಆಂಡ ಮಸ್ತ್ ಜನ ತೂಪೆರ್, ಒಂಜಿ 50,000 ಹೆಚ್ಚನೆ ವ್ಯೂ ಬತ್ತುಂಡು. ಈತ್ ಕಡಿಮೆ ಸಮಯಡು ಎಂಕ್ ಈತ್ ಪ್ರೋತ್ಸಾಹ ಮಲ್ತಿನ ನಿಕಲೆಗ್ ಎನ್ನ ಮಲ್ಲ ಒಂಜಿ ಸೊಲ್ಮೆಲು ಬೊಕ್ಕ ಮಸ್ ಕೃತಜ್ಞತೆ ಪನ್ಪೆರತ ಅವು ಅಂದ್. ಎಂಕೆಲ ಖುಷಿ ಆಪುಂಡು ನಿಕುಲು ಕೇನಗ, ಬಾಲಕ ದಾನೆ ಬೈಜೆರ್ ಆಂಟಿ ದಾನೆ ಬೈಜೆರ್, ಬೊಕ್ಕ ಒರ್ತಿ ಉಡುಪಿಡುಲ್ಲರು ಆರ್ ಪನ್ಪುನಿ ಎಂಕ್ ಅಮ್ಮ ಪನ್ಪುನಿ ಪಂಡ ತುಲೆ. ಅವು ಪೂರ ನಮ ಒವುಲ ಸಂಬಂಧ ದಿವೊಂದು ಪೋಯಿನ ಲೆಕ ಮಲ್ ಸಂಬಂಧ ಮಲ್ಪುನ ಸುಲಭ. ಅಕ್ಕ ಪನ್ಪೆರ್, ಅಣ್ಣ ಪನ್ಪೆರ್, ಮೆಗ್ದಿ ಪನ್ಪೆರ್. ಅಂಡ ಅವೇನ್ ಅಡೆ ಪಂಡಿ ಯಾನ್ ಮಸ್ತ್ ಸರ್ತಿ ಪಂತೆ, ಅವೇನ್ ಬುಡ್ದು ಬುಡ್ರೆ ಬಲ್ಲಿ, ಐಕ್ ಮರ್ಯಾದೆ ಕೊರೊಡು ಆ ಸಂಬಂಧಗ್, ಅವೇನ್ ಬೊಕ್ಕ ದಿವೊಂದು ಪೋಡು. ಹಾ I ಅವು ಅವು ಪೊರ್ಲು ಏತ್ ಅಂದ್. ಯಾನ್ ಯಾನ್ ಆತೆ ಪನ್ಪುನಿ. ಯಾನ್ ಬೊಕ್ಕ ಕೆಲವೆರ್ ಪ್ರಶ್ನೆ ಪಾಡ್ವೆರ್ ಅಂಚತ್ ಇಂಚ ಪಂಡ ದಾದ ಇಜ್ಜಿ, ನಿಕ್ಲೆಗ್ ಎಂಚಿನ ಪ್ರಶ್ನೆ ಬೋಡು ಪಾಡ್ಲೆ ಪಂಡ ಎಂಕ್ ತೆರಿನ ಯಾನ್ ಪನ್ಪೆ, ಎಂಕ್ ತೆರಿಜಿಡ ತೆರಿನಕಲ್ದಲ ಕೇಂದೆ ಅಂದ್ ಅಂದ್. ಬೊಕ್ಕ ಯಾನೇ ಮಲ್ಲ ಮೇಧಾವಿ ಪಂಡುದು ದಾಲ ಇಜ್ಜಿ, ಯಾನ್ ಅತ್ತುಲ. ಯಾನ್ ಏತುಲ ಇತ್ತ ಯಾನ್ ಒಂಜಿ ನಿಕ್ಲೆಗ್ ಒಂಜಿ ಇನಿ ಎಲ್ಲೆ ಒಂಜಿ ವಿಷಯ ಪನ್ಪೆ, ಯಾನ್ ಇನಿ ಅವೇನೆ ಪನೊಡು ಪಂಡ್ ಈ ಜೋಕ್ಲೆಗ್ಲ ಅವು ಗೊತ್ತಾಪುಂಡು. ಪಂಡ ಯಾನ್ ಇತ್ತೆ ಈ ಕೊರೋನಾದ ಸಮಯಡು, ಈ ಕೊರೋನಾದ ಸಮಯಡು ನಮ್ಮ ಜೋಕುಲು ಎಂಚಿನ ಮಲ್ತೊಂದುಲ್ಲೆರ್, ಶಾಲೆ ಇಜ್ಜಿ, ಕಿಂಡರ್ ಗಾರ್ಟನ್ ಇಜ್ಜಿ, ಅಂಚ ಯಾನ್ ಮರಣಿಲ ಪಂತೆ ಒಂತೆ ಮಲ್ಲಕುಲು ಇಲ್ಲಕಲ್ಡ ಗೊಬ್ಬುಲೆ ಪಾತೆರ್ಲೆ ಬೊಕ ಎಡಲ ಇದು ಊರ್ದನೆ ಸುದ್ದಿ ಪಾತೆರ್ಂಡ ಅಕಲೆಗ್ಲ ಒಂಜಿ ಎಂಚಿನ ಮೇಕಲ್ಲ ಮುಗ್ಗೆರೆ ಇಜ್ಜಿ ಪಣೊಂದು ಅಂಚಲ ಆಪುಂಡು ಪಂಡ ತಿಳುವಳಿಕೆ ಬೋಡು ಜೋಕ್ಲೆಗ್ ಪೊಸತು ಪೊಸತು ತಿಳುವಳಿಕೆ ಹಾಂ ಅಂತ ಇನಿ ಇನಿ ಈತೆ ಓದ್ಲೆ ಜೋಗ್ಲೆ ಓದ್ಲೆ ಸತ್ಯ ಬಂದು ಯಾನ್ ನಿಕುಲು ಓದಿ ಎರಡು ಉಂಡದ ಇತ್ತೆ ತುಲ ಯಾನ್ ದಾಯಗಿತ್ತೆ ಮುಲ್ಪ ಬತ್ತದು ಯಾನ್ ತುಳುಟು ಪಾತೆರ್ನು ಎಂಕುಲ ಯಾನ್ ಇಂಗ್ಲೀಷ್ ಪಾತೆರ್ವೆ ಯಾನ್ ಜರ್ಮನ್ ಪಾತೆರ್ವೆ ಯಾನ್ ಕನ್ನಡ ಪಾತೆರ್ವೆ ಹಿಂದಿ ಪಾತೆರ್ವೆ ಯಾನ್ ಗೊತ್ತುಂದು ಪನ್ಪಿನತ್ತು ಅಂಡಲ ಯಾನ್ ಅವು ಪೂರ ಬುಡ್ದು ಯಾನ್ ಇತ್ತೆ ತುಳುಕೊಂಜಿ ಜೋರು ಕೊರ್ಪಿನ ದಾಯಿಗ್ ನಮ್ಮ ತುಳುನಾಡು ನಮ್ಮ ಜೋಕುಲು ತುಳುವ ಜೋಕುಲು ಅವು ವಾ ಸಮಾಜನೇ ಆವಡ್ ಅಂಡ ತುಳುವ ಜೋಕುಲು ತುಳು ಪಾತೆರ್ಲೆ ತುಳು ಇಲ್ಲಾಡು ಪಾತೆರ್ಲೆ ಅಂಚಂಡ ಮಾತ್ರ ಅವೇನು ದುಂಬುಕೊನೋರೆ ಪುಂಡು ಅವೇನು ಪಂಡ ಒಂಜಿ ಭಾಷೆನ್ಲ ಕಲ್ಪರೆ ಆಸಕ್ತಿ ಬೋಡು ಭಾಷೆ ಏಪಲ ಅವೇನು ಕಲ್ಪರೆ ಆಸಕ್ತಿ ಇತ್ತಂಡ ಮಾತ್ರ ನಮಕ್ ಕಲ್ಪರೆ ಆಪುಂಡು ಇತ್ತೆ ಯಾನ್ ಬರೆಪೆ ಒಂದಿಟ್ಟು ಫೇಸ್ಬುಕ್ ಬರೆಪೆ ಯೂಟ್ಯೂಬ್ ಪಾತೆರುವೆ ಏತೆ ಜನ ಕೇನುವೆರು ಎಂಕ್ ಕೆಲವು ಸರ್ತಿ ಐಕೆ ಮರಣಿ ಎಂಕ್ ಒಂಚೂರು ಒಂದು ಆಂಡ್ ಪಂಡ ಯಾನ್ ದಾಯಗ್ ಎನ್ನಡ ತೆರಿನಕುಲು ಉಲ್ಲೇರು ಅಂಚ ದಾಲೆ ಇಜ್ಜಿ ಇಲ್ಲ ಇತ್ತದಲ್ಲ ಯಾನ್ ಯಾನ್ ಆತ್ ಹಳ್ಳಿಡೆ ಇತ್ತಿಜ್ಜಿ ಅಂಚ ದಾಲೆ ಇಜ್ಜಿ ಆಂಡ ಎಂಕುಲು ಎಲ್ಲಿ ಎಂಚಿನ ಎಲ್ಲಿ ಅಪ್ಪನಾಗ ಎಂಚಿನ ಪೂರ ಕಲ್ತ ಅವು ಎಂಕಲಿಗೆ ನೆನೆಪುಂಡು ಅಂಚ ಇತ್ತೆ ಕೊರೋನಾದ ಸಮಯಡು ನಿಕುಲು ಯಾನ್ ಪಂತೆತ್ತ ಚಿತ್ರ ಬುಡ್ಪಾಲೆ ಕೆಲವರಿಗೆ ಭಾರಿ ಖುಷಿ ಚಿತ್ರ ಬುಡ್ಪಾವೇರು ಬೊಕ್ಕ ತುಲೆ ಎಂಕುಲು ಬೊಕ್ಕ ಕ್ಯಾರಮ್ ಗೊಬ್ಬುಲೆ ಇಲ್ಲಾಡ್ ಮಾತೆಲ್ಲ ಒಟ್ಟು ಕುಲ್ದು ಅವಳು ಪೊಂಜಿ ಮುಲ್ಪ ಒಂಜಿ ಮುಲ್ಪ ಒಂಜಿ ನಾಲ್ ಮೂಲೆಡುಕುಲೊಂದ್ಲ ನಾಲ್ ಜನ ಗೊಬ್ಬುಲೆ ಆತ ಇಂಚ ಇಂಚ ಒಂದದು ರಾಣಿ ಅವು ಕಪ್ಪುದ ದುಂಬು ಪೂರ ಅವೇ ಒಂಜಿ ಎಂಕಲೆಗ್ ಬೊಕ ಬೊಕ ಎಂಚಿನ ಗೊತ್ತುಂಡ ಯಾನ್ ಇನಿ ಪನ್ಪನಿಕಲೆಗ್ ಎಂಕುಲು ಎಲ್ಲಿ ಒಪ್ಪುನಗ ಎಂಚಿನ ಗೊಬ್ಬೊಂದು ಇತ್ತ ಒಂಜಿ ಒಂದು ಪೊಕ್ಕು ಹಾ ಪೊಕ್ಕುದ ಕಲ್ಲು ಐಕ್ ಪೊಕ್ಕು ಪನ್ಪುನಿ ಕಲ್ಲು ಒಂಜಿ 10 ಕಲ್ಲು ಅವೇನು ಎಲ್ಲಿ ಎಲ್ಲಿ ರೌಂಡ್ ಉರುಟು ಉರುಟುದ ಕಲ್ಲು ಅವೇನು ಇಂಚ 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 ಮಲ್ತೊಂದು ಪಂಡ ಇಂಚ ಮಲ್ತೊಂದು ಪಂಡ ಅವು ನನೋರು ಯಾನ್ ಗೊಬ್ಬುದು ತೋಜೆ ಯಾನ್ ಇನಿ ಕಲ್ಲುದ ಎನ್ನಡ ಉಂಡು ಅವು ನಾಡ್ ನಾಡು ಸಾಕಂಡು ತಿಕ್ಕಿಜಿ ಎಂಕ್ ಅಂಚ ಯಾನ್ ನಿಕ್ ನನೋರ ಪೊಕ್ಕು ಗೊಬ್ಬು ತೋಜಾವೆ ಜೋಗ್ಲೆ ತುಲ ಆ ಪಂಪೇರು ಪಂಡ ಕಲ್ ಒಂದು ಕೈ ಗಟ್ಟಿ ಆಪುಂಡಿಗೆ ಆ ಪೊಕ್ಕು ಗೊಬ್ಬುಂಡ ಪಂಡ ಕಲ್ಲು ಇಡೀ ದಿನ ಗೊಬ್ಬೊಂದು ಎಂಗ್ಲೆ ಅವರ ರಜೆ ಒಪ್ಪುನಾಗ ಎಂಕುಲು ದಾದೆ ಮಾತೆಲ್ಲ ಒಟ್ಟುಗ ಆಪುನಿ ಪೊಕ್ಕು ಗೊಬ್ಬುನು ಬೊಕ್ಕ ಒಂದು ಚೆನ್ನೆ ಚೆನ್ನೆ ಗೊಬ್ಬುನು ಆ ಚೆನ್ನೆ ಉಂಡದ ಚೆನ್ನೆದ ಮಣೆ ಐಟ್ ಆಯ್ತ ಒಂದು ಉಂಡು ಪೂರ ಗೊಬ್ಬುನು ಬೊಕ್ಕ ಒಂದು ಯಾನು ಕುಟ್ಟಿದಣ್ಣೆಲ್ಲ ಗೊಬ್ಬೊಂದಿದ್ದೆ ಅಂದ್ರೆ ಅವರ ಜೋಕುಲು ಗೊಬ್ಬರೆ ಅವು ಮಸ್ತ್ ಜಾಗ್ರತೆ ಒಂಜಿ ಏರ ಒಂಜಿ ಕುಟ್ಟಿದೊಣ್ಣೆ ಗೊಬ್ಬುದಿನಿ ಅರ್ನ ಕಣ್ಣೆ ಪೋತುಂಡು ಒಲ್ ಏರ ರಟ್ಟಾದಿನಿ ಅವು ಒಂದು ಅವು ಕುಟ್ಟಿ ಉಂಡತ ಅದು ಒಣ್ಣೆಲ್ಲ ಕುಟ್ಟಿಲ್ಲ ಅವು ಕುಟ್ಟಿ ರಟ್ಟುದು ಅವ್ರನ್ನ ಕಣ್ಣೆ ಪೋತು ಅಂಚ ಅವು ಪೂರ ಜಾಗ್ರತೆ ಬೋಡು ಪಕ್ಕದುಲೆ ಇತ್ತೆ ಇಲ್ಲಡುಕುಲು ಒಂದು ಯಾನ್ ಇತ್ತೆ ಒಂದು ಪನ್ಪುನಿ ಅಂಚಿನ ಪೂರ ಕುಟ್ಟಿದೊಣ್ಣೆ ಇಲ್ಲಡುಲ ಆಪುಜಿ ಈ ಬೊಕ್ಕ ಕೆಲವರು ಈ ಒಂದು ಎಂಚಿನ ಪನ್ಪೆರತ್ತೆ ಇಸ್ಪೀಟ್ ಬಣ್ಣ ಇಸ್ಪೀಟ್ ಅತ್ತು ಅವು ಭಾರಿ ಒಂಜಿ ಹಾಳ ಅಭ್ಯಾಸ ಅವು ಅಭ್ಯಾಸ ಅಂಡ ಐತಾತ್ ಈ ಪರ್ಪಿನ ಒಂದು ಪೂರ ಉಂಡತ ಬೊಕ್ಕ ಒಂಜಿ ಪೂರ ಮಾದಕ ವಸ್ತು ಅಂಚೆನೆ ಅವು ಅವು ಒಂಜಿ ಮಾದಕನೆ ಅಂಚ ಅವೇನೋ ಒಂಜಿ ಒಂದೇಟು ಪತ್ತೊಂದು ಪೋರೆ ಬಲಿ ಅಂಡ ಕೆಲವೇರು ಮುಲ್ಪ ಪೂರ ಈ ಜೋಕುಲು ಪೂರ ಗೊಬ್ಬರು ಎನ್ನು ಜೋಕುಲ ಗೊಬ್ಬು ಇರ್ತಿರು ಪಂಡ ಇಟ್ಟು ಬೇತೆ ಬೇತೆ ನಮೂನೆದ ಗೊಬ್ಬುಲು ಉಪ್ಪುಂಡು ಹಾಂ ಬೊಕ್ಕ ನಿಕಲೆಗ್ ಪೂರ ಈ ಮುಲ್ಪ ಪನ್ಪೆರತ ಇಲೆಗು ಇಲ್ಲೆಲ್ಲ ಈ ಮರತ ತುಂಡುಲು ಬಣ್ಣ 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 ಬಣ್ಣದ ಮರತ ತುಂಡುಲು ಉಂಡತ ಅವೇನು ಕಟ್ಟುನು ಇಲ್ಲಿ ಕಟ್ಟಿನ ಲೆಕ್ಕ ಕಟ್ಟುನು ಕುಡ ಬೂರ್ಪಾವನು ಕುಡ ಕಟ್ಟುನು ಅಂಚ ಅವು ಎಲ್ಲೆಲ್ಲ ಜೋಕ್ಲಿ ಅಂಚ ಅಂಚಿನ ಪೂರ ಒಂಚೂರು ಒಂಜಿ ಮನ್ಪಂದೆ ಕುಲ್ಲುನಿಕ್ ಯಾನ್ ಪನ್ಪುನಿ ಬೊಕ್ಕ ಅಕಲ್ನ ಎಂಕ್ ಗೊತ್ತಿಜಿ ಮುಂದೆ ನಿಕ ಅಲ್ಪ ಎಂಚ ಉಂಡು ಎಂಚಿನ ಅನ್ಪೆರತ ಪೂರ ಇತ್ತೆ ಆನ್ಲೈನ್ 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 ಪನ್ಪೆರ್ ಮಾತಲ ಆನ್ಲೈನ್ ಇತ್ತೆ ನಾಟಿಲ್ಲ ಆನ್ಲೈನ್ ಬೊಕ ಕೆಲವೆರ್ ಮಾತ ಪಾಡ್ವೆರ್ ಅವ್ಲ ಪೂರ ಆನ್ಲೈನ್ ಅಂದ್ ಅಂಚ ಯಾ ಅವೇ ಪನ್ಪುನಿ ಜೋಕುಲೆ ಬೊಕ ಯಾನ್ ನಿಕಲೆಗ್ ಒಂಜಿ ತೋಜಾವೆ ಪಂಡ ಯಾನ್ ಮರಣಿ ರಖೇಂಡೆರ್ ಯಾನ್ ಕೆಲವು ಸಂಗತಿ ಅವೇನೇನಿ ಪಾತೆರೊಂದು ಪೋಪೆ ಹೆಚ್ಚ ಮಾತ ಪಾತೆರುಜಿ ಇನಿ ಎನ್ನ ಬೈಯಾಡ್ ಎನ್ನ ಜೋಕುಲು ಬರ್ಪೆರ್ ಎನ್ನ ಮಗಳು ಬತ್ತುದು ಐನ್ ಆಲ್ ಬೆರ್ಲಿನ್ ಉಪ್ಪುನು 5 ತಿಂಗಳು ಆಂಡು ಅಂದು ಅಲ್ಲಿನ ತೂದಿ ಪಂಡ ಈ ಕೊರೋನಾದ ಎಂಕಲೆಗ್ಲ ಮುಲ್ಪ ಲಾಕ್ಡೌನ್ ಇತ್ತುಂಡು ಬಂದಿತ್ತುಂಡು ಪೂರ ಪಂಡ ಜೋಕುಲ್ಲ ಜಾಗ್ರತೆ ಮಲ್ಪೇರು ಎಂಕಲೇನು ತೂವರೆ ಬರ್ರೆ ಪಂಡ ಎಂಕುಲು ಅಂತ ಪ್ರಾಯದಕುಲು ಆ ಜೋಕುಲು ಬತ್ತಣ್ಣ ಎಂಕಲೆಗ್ದಾಲ ಅವರೇ ಬಲ್ಲಿ ಅಪ್ಪಯಾಗಲ ಅಮ್ಮಗಲ ಅಂಚ ಅವೇ ಬೈದಿಜ್ಜೆ ನಮ್ಮ ಮೂಲೆ ಉಲ್ಲೆ ಅರ್ಧ ಗಂಟೆ ದೂರ ಅಲ್ಪ ಅಕುಲು ಒಂಜಿ ಮೂಜಿ 4 ಜನ ಜೋಕುಲು ಒಟ್ಟುಗುಪ್ಪುನು I ಕಲ್ತೊಂದುಲ್ಲೆ ఒక ಕಲ್ತೊಂದುಲ್ಲ ಅವ್ಲೇರು ಕೆಲಸ ಅಂತೊಂದುಲ್ಲ ಮುಲ್ಪ ಪೂರ ಅಂತೆ ಬೇತೆ ನಮನೆ ಅತ್ತ ಅಂಚ ಅಂಚ ಅವೇ ಎಲ್ಲ ಬೈದಿಜ್ಜೆ ಒಂಜಿ ತಿಂಗಳು ಆಂಡ್ ಒಂಜಿ ತಿಂಗಳು ಆಂಡ್ ಬರ್ತದೆ ಪಂಡ ಬತ್ತೇಡಲ್ಲ ಯಾನ್ ಕಲೆಗೆ ಅವೇನು ಪನ್ಪುನಿ ಇಲ್ಲಾಡಿతే ನಮ್ಮ ಒಪ್ಪುವ ಇತ್ತೆ ಮೇರು ಕೆಲಸ ಪೋಪೇರು ಯಾನಿತೆ ಸದ್ಯಾಗಿ ಇಲ್ಲಾಡೆ ಉಲ್ಲೆ ಮೇರು ಕೆಲಸ ಪೋಪೇರು ಕೆಲಸ ಪೋದು ಬರ್ಪೇರು ಬರ್ತದೆ ಇಲ್ಲಾಡು ಉಂಡತ ಜೋಕುಲೆ ನಿಕ್ಕುಲ್ಲ ಒಂಚೂರು ಪಂಡ ಕೇನ್ಲೆ ದಾದ ಕೊರೋನಾ ಪನ್ಪುನೆ ಇಂಚಿನ ಇಲ್ಲಾಡಿ ಕೇನ್ಲೆ ಒಂದು ಪೂರ ದಾಯಗ ಆಪುಂಡು ಇಂಚ ಆಪುಂಡು ಬೊಕ್ಕ ಮಲ್ಲಕುಲು ಪನ್ಲೆ ಜೋಕ್ಲೆ ಪನ್ಲೆ ದಾಲ ಪೋಡಿ ಎಜ್ಜಿ ಜೋಕುಲ ಪೋಡ್ರೆ ಬಲ್ಲಿ ಪಂಡ ಮಾತೆರೆಗ್ಲ ಒಂಜಿ ತಿಳುವಳಿಕೆ ಬೋಡು ಪಂಡದು ಬರ್ಪೇರು ಪೂರ ಒಂದು ಕೈ ದೆಕ್ಕದು ಪಂಡ ಒಂದು ಪೂರ ಕುಂಟಂಗಿ ಪೂರ ಕೆತ್ತದ್ದು ಮೀದು ಪಂಡ ಐಡ್ದು ಬೊಕ್ಕ ಒಲಾಯ್ ಬರ್ಪುಂಡು ಹಾ ಗೊತ್ತುಂಡಲ್ಲ ಎಂಗಲ ಕುಲ್ಲುನು ದೂರ ದೂರನೆ ಅಂದ್ ಆರೆ ಸೋಫಡೆ ಆನ್ ಒಂಚಿಡ್ ಬತ್ತು ಖುಷಿ ಕೊಲ್ಲು ನಿಜಿಡ ಆನೆ ಸೋಫ ಅಂಚ ಪಡ ಎಂಕುಲು ಇತ್ತೆ ಜೋಕುಲು ಬತ್ತುಂಡ ಎಂಕುಲು ಇಂಚ ಮಲ್ಪುಜ ಎಂಕು ಮೊಕೆ ಮಲ್ತದ ಏತ್ ಸಮಯ ದಾದನ ಜೋಕುಲು ಒಂಜಿ ವರ್ಷ ಆಂಡು ಅಂದಂದು ಅಂಚ ಇಜ್ಜಿ ಅಗುಲು ಅಂಚಿದ್ ಕುಲ್ಲುವೆರು ಒಣಸು ಮಲ್ಪುವೆರು ದೂರ ದೂರ ಕುಲ್ಲು ಯಾನ್ ಐಕೆ ಪನ್ಪುನಿ ಪಂಡ ಇಲ್ಲಾಡೆ ಇತ್ತುಂಡಲ್ಲ ಕೆಲವರು ಪನ್ಪುರ ಹಾ ಇಲ್ಲಾಡೆ ನಮ್ಮ ಮೇ ಮುಟ್ಟೋಳೆ ಒಂದು ಮಲ್ಪೋಲೆ ಅಂಚದಾಲ ಇಜ್ಜಿ ಅಂಡ ಪಿದಾಯಿ ಪೋದು ಬತ್ತಿನಗುಲು ಉಲ್ಲೇರತ ಅಕುಲು ಅಂತ ಜಾಗ್ರತೆ ಮಲ್ಪೋಡು ಹೌದು ಹಾಂ ಹಾಂ ಕೈ ಇದಕ್ಕೊಂದು ಒಂಚೂರು ಜಾಗ ಒಂತ ಸಮಯ ನಮಕ್ ಬೊಕ ಮಾತ ಸರಿ ಆಪುಂಡು ಎನ್ನ ಎನ್ನ ವಿಚಾರ ನಮ ಏಪಲ್ ಇತ್ತೆ ಮೂಲು ತೂಲೆ ಮಸ್ತ್ ಇತ್ತುಂಡು ಮಸ್ತ್ ಒರಾನೆ ಮಸ್ತ್ ಆಂಡ್ ಮಾತೆರ್ಲ ಟರ್ಕಿ ಪೋಯೆರ್ ಗ್ರೀಸ್ ಪೋಯೆರ್ ಪೋರ್ಚುಗಲ್ ಪೋಯೆರ್ ಮಾತೆರ್ಲ ಬತ್ತದು ಮುಲ್ಪ ಎಂಚಿನ ಪಸರಿ ಸೈರ್ ಅಂತ್ ಬೊಕ ಮಾತ ಸೈತಿನಕುಲ್ಲ ಕೊರೋನಾಡ್ದೆ ಸೈತಿನಿ ಪಂಡ್ದ್ ದಾಲ ಇಜ್ಜಿ ಕೆಲವರಿಗೆ ದುಂಬೆ ಉಂದು ಉಪ್ಪುಂಡು ಸಿಕ್ಕು ಸಂಕಡಲ ಉಪ್ಪುಂಡು ಅವು ಒಂಚೂರು ಜೋರ ಆಪುಂಡು ಬೊಕ ಈ ಬರ್ಸ ಮಸ್ತ್ ಮಸ್ತ್ ಅಲ್ಪಲ ಆಪುಂಡು ಅಂಚ ದಾಲ ಇಜ್ಜಿ ಪಂಡ ಜನಕುಲು ಪೋಡಿಂಡ ಪೋಡು ಓಲ ವಿಷಯ ಪೋಡ್ಯರೆ ಬಲ್ಲಿ ಪೋಡ್ಯಾರಲ ಬಲ್ಲಿ ಅನಿತೆ ಪೋ ಬೊಕ ಅಣ ಜಾಗರೂಕತೆ ಬೋಡು ಹಾಂ ಅಂದ್ ಜೋಕ್ಲೆಗ್ ಪಂಡ ಒಂಚೂರು ತೆರಿಪಾಲೆ ತೂಲೆ ಯಾನ್ ಒಂಜಿ ಪನ್ಪೆ ಶುರುಟಿತ್ತೆ ಯಾನ್ ಎಲ್ಲಿ ಪಂಡ ಬೇರೆ ಮರುಣಿ ಇರಿನ ಬಿಸತಿ ಒಂಡಿಯ ತೋಜಾಲೆ ಪಂಡತ್ ಆನಂದ್ ಈಗ ಯಾನ್ ಎನ್ನ ಬಿಸತಿ ತೋಜಾಲೆ ತುಲ ಒಂದು ಎನ್ನ ಒಂದು ಬೊಲ್ದು ಒಂದು ಅಂಚನೆ ಆತುಂಡಿತ್ತೆ ಆಯ್ತ ಪೂರ ಚುಲಿ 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 ಪೋದು ಮಸ್ತ್ ಉಂಡು ಆತನ ಆಂಡ ಪರ್ತೆ ಉಂಡಾತ ಇಂಚ ಆಲನ ಪೋಡು ಆನಂದ್ ಪರ್ತೆ ಅಂಚನೆ ಉಂಡು ತುಲ ಯಾನ್ ಮಲ್ಪುಜಿ ಪಂಡ ಪರ್ತೆ ಅಂಚನೆ ಉಂಡು ಬಾರಿ ಶೋಕು ಉಂಡು ನನ್ನಲ 35 ವರ್ಷ ಆಂಡ್ 35 ವರ್ಷ ಬರ್ತಿ ಆಂಡ್ ಅಂಚ ಅವು ಪಿಸಾತಿ ನನ್ನಲ ಉಂಡು ಬೊಕ್ಕ ಒಂದು ಯಾನ್ ಊರುಡ್ದು ಪತ್ತೊಂದು ಯಾನ್ ಒರ ಉಂದೆಕ್ ಪೋನಗ ರಾಮೇಶ್ವರ ಉಂದೆಕ್ ಎಂಕಲ್ನ ಯಾನ್ ಉಂದು ವಿಜ್ಞಾನ ವಿದ್ಯಾರ್ಥಿ ಕಾಲೇಜ್ ಅದಾಗ ಯಾನ್ ಉಂದೇನು ಮೇರೆನ ಪುದರ್ಲ ಬರೆಪದ ಅದಾಗ ಎಂಗ್ಲೆ ಮದ್ಮೆ ಆತಿಜಿ ಅಂಚ ಮೇರ್ನ ಪುದರ್ಲ ಉಂಡು ಎನ್ನ ಪುದರ್ಲ ಉಂಡು ನೆಟ್ಟು ಅಂಚ ಬರೆದು ಯಾನ್ ಕಂಡಿನ ಅವು ಇತ್ತೆಲ್ಲ ಉಂಡು ಎನ್ನಡ ಅವು ಎನ್ನಡನೆ ಉಂಡು ಬೊಕ ಯಾನ್ ಮದ್ಮ್ಯಾದ ಬನ್ನಾಗ ಎಂಕ್ ಕಟೀಲ್ದ ಅಸ್ರಣ್ಣೇರ್ ಎಲ್ಯಾರ್ ಸದಸ್ರಣ್ಣೇರ್ ತೊಲೆ ನಿಕುಲು ದತ್ತ ಕೈ ತೋಜಾವಚಿ ಸಾದಾಸ್ರಣ್ಣೇರ್ ಎಂಕ್ ಒಂದು ಒಂದು ಫೋಟೋ ಆರೆ ಪೂಜೆ ಮಲ್ತದು ಮಲ್ಲಿಗೆ ಪ್ರಸಾದ ಪೂರ ಕೊರ್ ಆರೆನ ಥರ ತುಂಡನೆ ಅರೆ ಗೊತ್ತಾಪುಂಡು ಬಾನು ಬೈದೊಲು ಪಂಡದ ಮೋಕೆ ಏನಡ ಆರೆಗ್ ಅರ್ನ ಮಗಲ್ಲ ಯಾಲ್ಲ ಒಂಜಿ ಕ್ಲಾಸ್ ಅಂಚ ಬೊಕ ಅವೇ ಒಂದು ಒಂದು ದೇವೇರ್ನ ಫೋಟೋ ಉಂಡಾತ ಅವು ಯಾನ್ ಎನಡಪ್ಪನೇ ಉಂಡವು ಈತ್ ವರ್ಷ ಹೊಡ್ದು ಇಂಚಿಲ ಅಂದ್ ಏತ್ ವರ್ಷ ಆಂಡ್ ಒಂದೇಕ್ 35 ವರ್ಷ ಆಂಡ್ 35 ಅಂದ 35 ವರ್ಷ ಆಂಡ್ ನಾನು ಬಂದಾಗ ಇಂಕ ಕೊಡ್ತಿನಾರು 19 ದಿನ ಅಂಚ ಕನ್ನೆಡ್ದು ದುಂಬು ಪಂಡ ಒಂಜಿ ವರ್ಷ ಮದ್ಮೆ ಅದು ಎಂಕುಲು ಒಟ್ಟುಗು ಬನ್ನಾಗ ಎಂಕಲೆನ್ ಎಂಕಲೆಗ್ ಪ್ರಸಾದ ಕೊಡ್ತಿನಾರು ಅವೇನು ಯಾನ್ ದೀವು ಒಂದೆ ಅವೇನು ಇಡೆಗ್ ಪತ್ತೊಂದು ಪೋಯ್ದು ಆ ದೇವಿನ ಇತ್ತೆಲ್ಲ ಎಂಕ್ ಇತ್ತೆ ಕೆಲವೇರು ಅವು ಫೋಟೋ ಪಾಡುವೆರು ಒಂದು ಫೋಟೋ ಪಾಡುವೆರು ಎಂಕ್ ಆ ದೇವಿನ ಆ ಫೋಟೋನೇ ಎಂಕ್ ಎನ್ನ ಒಂಜಿ ಎಂಕೊಂಜಿ ಭಕ್ತಿ ಅವು ಬರ್ಪುಂಡು ದೇವರಿಡ. ಹಾ ಈ ಪೂರ ಈ ಆಡಂಬರ ಆ ಮಲ್ಲಿಗೆದ ಮಾಲೆ ಪೂತ ಮಾಲೆ ಅವು ಪೂರ ಪಾಡ್ದು ದೇವರಿನ ಒಂಜಿ ಅಲಂಕಾರ ಮಲ್ಪುನ ಅವ್ಲ ಒಂಜಿ ಅವು ದೇವಸ್ಥಾನದ ಉಲಾಯ್ ಅವು ಒಂಜಿ ಪೊರ್ಲೆ ಅಂದಂದು ಅವು ಅವೇ ಕಟೀಲು ಉಲ್ಲಾಲ್ದಿಗ್ ಕೈ ಮುಗಿವೆ ಯಾನ್ ಬೊಕ್ಕ ತೂಲೆ ಯಾನ್ ಎನ್ನ ಜೋಕ್ಲೆ ಯಾನ್ ಎನ್ನ ಮಗಲ್ ಉಂದು ಎನ್ನ ಮಗಲ್ನ ಒಂದು ಎನ್ನ ಮಗಲ್ನ ಸುರೂತ ಸುರೂತ ಶುತುಲೆ ಒಂದು ಒಂದು ಎನ್ನ ಮಗಲ್ನ ಸುರೂತ ಎಂಚಿನ ಅನ್ಪೇರು ಶೂ ಮೋಜಾತ್ ಶೂ ಅನ್ನ ಇಲ್ಲಿ ಮುಲ್ಪ ಚಳಿ ಆತ ಅಂಚ ಒಂದು ಮಲ್ಪ ಅನ್ ಒಂದು ಅಲೆನ ಆಯ್ತಾ ಒಂದು ಪೋತುಂಡು ಅಂಚ ಬೊಕ್ಕ ಒಂದು ತುಲೆ ನಮ್ಮ ಗೇತ್ ಪೋಖ್ರಿ ತುಲೆ ಅಂದು ಒಂದು ಆಯನ ಪಿ ಆಯನ ಪುದರ್ ಪ್ರಭಾತ್ ಅಂದು ಪಿ ಅಲ್ಪ ಒಂದೆಟ್ಟು ಆಸ್ಪತ್ರೆ ಕೊರ್ಪೇರು ತುಲೆ ಒಂದು ಆಯನ ಶೂ ಇಲ್ಲ ತುಲೆ ಒಂದು ಇಂಚ ಇಂಚ ಪಂಡ ಎಳ್ಳೆ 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 ಅದ ಅವು ತುಲ ಆಯ್ ಉಂಡತ ಆಯ್ತಾ ಪೂರ ಕಿರತ್ ಕಿರತ್ ಗೇಯ್ತೀನಿ ಆತ ಪೋಕ್ರಿ ಒಣ ಅಂಚತ್ತೆ ಆಯ್ಗ ಕೈ ಕೊಚ್ಚೊಂತೀರು ಜಾಸ್ತಿ. ಹಾಂ ಎಂಚಿನಲ ಮಲ್ತೊಂದೇ ಉಪ್ಪುಡು ಮಲ್ತೊಂದೇ ಉಪ್ಪುಡು ಪಂಡ ಹಠಾತ್ ಹಠಾತ್. ಹಾಂ ಅಂಡ ಕೈ ಎಂಚಿನ ಮಲ್ತುಂಡು ಒಂಚೂರು ಎಂಚಿನ ಅನ್ಬೇಕು ಇಂಗ್ಲೀಷ್ ಪಂಪೆ ಹೈಪರ್ ಒಂಚೂರು ಎಂಚ ಹೆಚ್ಚ ಒಂದು ಅಂಚ ಬೇಗ ಬರಲ್ಲ ಏಳು ತಿಂಗಳ ಬರೋದು ಮಲ್ದೆ ಅಂಚ ತುಲೆ ಒಂದು ಆಯನ ಅವು ಶು ಪಂಡ ಯಾನ್ ಮಸ್ತ್ ಕಡಿಮೆ ಎಂಚಿನಲ ದಕ್ಕೊಂದು ದುಂಬಂಚಿನಿ ಪುಸ್ತಕ ಪೂರ ಶಾಲೆದ ಪುಸ್ತಕ ಎಡ್ಡೆಂತಿನ ಪೂರ ಯಾನ್ ಗೆತ್ತು ದೀಪುನಿ ಗೆತ್ತು ದೀಪುನಿ ಅವು ಓರ ಅಟ್ಟಡು ಪಾಡ್ತೀನಿ ಅಟ್ಟೋಡು ತೀತೀನಿ ಅವು ಉದಾರ ಬರ್ತದೆ ಪೂರ ಪೋತುನಿ ಎಂಕ್ ಬಾರಿ ಬೇಜಾರು. ಎನ್ನಾಯ್ಟ್ ಎನ್ನ ಒಂದೆತ್ತ ಸಂಗೀತದ ಪುಸ್ತಕ ಇತ್ತುಂಡು ಯಾನ್ ಎಲ್ಯಾಡ್ದಿಂಚಿ ಪಂಡ ಎಲ್ಯಾಡು ಒಂದು ಸರಿಗಮ ಒಂದು ಕಲ್ದಿನ ಐಟ್ ಇತ್ತುಂಡು ಅಂಡ ಎನ್ನ ಮಂಡ್ಯಡುಂಡು ಅವು ನನ್ನ ಅವೊಂಜಿ ಪುಣ್ಯ ಅವೇ ಅಂಚ ಎಂಚಿನ ವಸ್ತಿಯಾನು ತಕ್ಕುಜಿ ಅಂಚೆನೆ ಪಂಡ ಜೋಕ್ಲು ಅವೊಂಜಿ ಕೆಲವು ಪೂರಲ ಪತ್ತೋ ನೋಡು ಪಂಡತ್ತು ಕೆಲವು ಒಂಜಿ ಅಗತ್ಯದ ಒಂಜಿ ಅಕಲ್ನ ಒಂಜಿ ನೆನೆಪು ಉಪ್ಪುಂಡು ಅವೇನು ಪತ್ತು ಬೊಕ ಅವೇನು ಏಪಲ ತೂವೊಂದುಲ ಉಪ್ಪೊಲಿ ಅಂದ್ ಹಾ ಅದಾಗ ನೆನೆಪಾವಣಿ ಆ ಯಾನ್ ಎಲ್ಲಿಡ್ ಎಂಚಿನ ಮಲ್ದೆ ಎನ್ನ ಬಾಲೆ ಎಂಚಿನ ಮಲ್ತೊಂದಿತ್ತುಂಡು. ಹಾ ಉಂದು ಸುರೂತ ಆಯಗ್ ಕೆಂಪು ಯಾನ್ ಪನ್ಪೆ ನಿಕಲಿಗ್ ಎಂಚಿನ ಪಂಡ ಅದಾಗ ತುಲೆ ಬೊಕ್ಕ ನೆನೆಪಾಪುಣಿ ಎಂಚ ಉಂದು ಚ ಉಂದು ಸುರೂಟ ಆಯಗೊಂಜಿ ಕೆಂಪುದ ಉಂದೆತ ಲೆಕ್ಕ ಜಾಕೆಟ್ದ ಲೆಕ್ಕ ಕೆಂಪು ಯಾನೊರ ನನ್ನೊರ ಫೋಟೋ ಮಿನ್ ತೋಜಾವೆ ನಿಂಗೆ ಗೊತ್ತಿಜ್ಜಿ ಅಂದ್ ಕೆಂಪುದ ಜಾಕೆಟ್ ಆಯನ ಕಿಂಡ ಒಂದು ಗಾಡಿ ಉಂಡತ ಆಯನ ಲೆತ್ತೊಂದು ಪೋಪುನ ಅವುಲ ಕೆಂಪು ಹಾ ಕೆಂಪುಲ ಪೊಲ್ದುಲ ಅಂಚನೆ ಅವರನ್ನೇ ಬಾಬುಡು ಜೋಗುಲ್ಲ ಜೋಗುಲು ತುಲ ಎಲ್ಲಿ ಉಪ್ಪುನಾಗ ನಮ್ಮಡಪ್ಪ ಉಪ್ಪೇರು ನಮ್ಮಡಪ್ಪ ಏಕೆ ಪನ್ಪಿನತ ನಿಕುಲು ಜೋಕುಲು ಇಲ್ಲಡು ಇಲ್ಲಡು ತುಲೆ ನಿಕುಲೆಗ್ ಇಲ್ಲಡು ಉಲ್ಲರು ಆ ಜೋಕುಲೆನ ಶಾಲೆಗ್ ಪೋಂಡ ಓಲ್ ತಿಕ್ಕುವೆರ್ ಅಕುಲು ಕಿಂಡರ್ಗಾರ್ಟನ್ ನಿಕುಲು ಕೆಲಸ ಪೋಪೆರ್ ಅಕುಲು ಅಲ್ಪ ಪೋಪೆರ್ ಮುಲ್ಪ ಪೋಪೆರ್ ಆಂಡ ಇತ್ತೆ ಒಂಜಿ ಉಂದು ಪನ್ಪುಜಿ ಆಂಡ ಬೇಗ ಪೋಡು ಉಂದು ಮಹಾಮಾರಿ ಆಂಡ ಈ ಸಮಯಡು ನಮಕ್ ಜೋಕುಲ್ಡಪ್ಪ ಉಪ್ಪರೆ ಅಕಲ್ಡಪ್ಪ ಒಂಚೂರು ಅಕಲೆಗ್ ಪನರೆ ತೆರ್ಪಾರೆ ಪದ ಒಂಚೂರು ಸಮಯ ಉಂಡು ಅಕಲ್ಡಪ್ಪ ಗೊಬ್ಬರ ಸಮಯ ಉಂಡು ಅಂಚ ಪನ್ಪುನಿ ಯಾನ್ ಅವೇ ಉಂದು ಎನ್ನ ಜೋಕುಲ ಎಲ್ಯ ನೆನೆಪು ಅಂದ್ ಅಕಲ್ನ ಸುರೂತ ಒಂದು ಅಂಗಿ ಅಂಗಿ ಚಡ್ಡಿ ಪೂರ ದೆತ್ತುದಿತ್ತೆ ಯಾನ್ ಅಂದ್ ಅವು ತಿರ್ತುಡುಂಡು ಬೊಕ ಎನ್ನ ಮಗಲೆಗ್ ಡ್ಯಾನ್ಸ್ದ ಐತ ಗೆತ್ತುದಿತ್ತೆ ಪಂಡ ಕೆಲವು ಅವು ನೆನೆಪುಗು ಎಂಕ್ ಎಂಕ್ ಗೊತ್ತಿಜ್ಜಿ ಮಾತೆರ್ನಲ ಪಂಡ್ದ್ ಯಾನ್ ದೀಲೆ ನಿಕಲೆಡ ಪನ್ಪುಜಿ ಯಾನ್ ಪನ್ಪುನಿ ಅವು ಪೂರ ಐಟ್ ಕೊಂಜಿ ನಮಕ್ ಮನಸ್ಸುಗ್ಲ ಖುಷಿ ಆಪುಂಡು ಇತ್ತೆ ಮನಿ ಪಂದ್ ಕುಲ್ದೆ ಪನ್ಕ ಎಂಕ್ ಅವೆನ್ ಪೂರ ತೂಂಡ ಎನ್ನ ಜೋಕುಲ್ನ ಯಾನ್ ಪ್ರತಿ ಐತಾರ ಪ್ರತಿ ಐತಾರ ಇತ್ತೆ ಒಂಚೂರು ಒಂತೆ ಕಡಮೆ ಆಂಡ ಯಾನ್ ದುಂಬು ಪ್ರತಿ ಐತಾರ ಈ ಫೋಟೋ ಪೂರ ದಿನ ಉಂಡದ ದುಮ್ಮುದ ಪೂರ ಅವೇನು ಪೂರ ತೂಪುನಿ ಬೊಕ ಜೋಕುಲೆಗ್ ಪೂರ ಪನ್ಪುನಿ ದ ಉಂದು ನಿಕ್ಕ್ ಅಂಚಾವೊಡು ಉಂದು ನಿಕ್ಕ್ ಇಂಚಾವೊಡು ಮಾಮ ಮಾಮಿ ಚಿಕ್ಕಮ್ಮ ಮಲ್ಲಮ್ಮ ಅಪಡ ನಮ್ಮ ಒಟ್ಟುಗು ಫೋಟೋ ಗೇದಿನ ಪೂರ ಉಂಡತ ಅವೇನು ಅಕ್ಲೆಗ್ ಯಾನ್ ಪಂದ್ ಕೊರ್ಪುನಿ ಅದಾಗ ಅಕಲೆಗ್ ಗೊತ್ತಾಪುಂಡು ಅವು ಏರ್ ಎಂಚಿನ ಪಂಡುದು ಇತ್ತೆ ಊರು ಪೋಂಡ ಅಂಚೆನೆ ಅಕಲೆಗ್ ಗೊತ್ತುಂಡು ಏರ್ ಅಕುಲು ಅಕಲೆಗ್ ದಾದ ಆವೊಡು ಪಂಡುದು ಹಾ ಯಾನ್ ಮರಣಿ ಅವು ಒಂಜಿ ಎಂಕುಲು ಭಜನೆ ಮಲ್ಪುನಗ ಯಾನ್ ಎಲ್ಲಿ ಜೋಕುಲು ಉಪ್ಪುನಗ ಅವೇ ಭಜನೆ ಮಲ್ತೊಂದು ಇತ್ತೆ ಯಾನ್ ಎನ್ನ ಮಗನ್ ಆಯಗ್ ಅವೇ ಇಂಚಿನ ಕೈ ಕೋಚತ್ತ ಆಯೆ ಬೊಕ ಕುಲ್ಲುನೆಟ್ ಕುಲ್ಲುನಿಜ್ಜಿ ಒಂಜಿ ಉಂದು ಪೇರ್ ಇಂಚಿನ ಮಲ್ತೊಂದು ಉಪ್ಪೊಡು ಅಂಚ ಆಯಗ್ ಬೊಕ ಯಾನ್ ದಾದ ಮಲ್ತೆ ಅವೇ ಉಂದುಂಡತ ಈ ಮರತ ತುಂಡು ಉಂಡತ ಅವೇನ್ ಕಂತ್ ಕೊರುಂಡು ಅವೇನ್ ಕಂತು ಅವೇನ್ ಬುರ್ಪಾವುನು ಮಿತ್ತ್ ಬರ್ಪುನು ಅವೇನ್ ಕಟ್ಟುನು ಬಾರಿ ಒಂಜಿ ಐಟ್ ಒಂಜಿ ಎಂಚಿನ ಅನ್ಪಿರತ ಐಟೇ ಇತ್ತಿನ ಲೆಕ ಹಾ ಅವು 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 ಮಂಡೆಡ್ ಬೇತೆ ಪೂರ ಪೋಪುಜಿ ಜೋಕುಲ್ನ ಅವು ಅದಾಗ ಅಲ್ಪನೆ ಉಪ್ಪುವೆರ್ ಹಾ ಜೋಕುಲು ಪಂಡ ದೇವೆರ್ ಅಕಲೆಗ್ ಎಂಚಿನ ಅನ್ಪಿರತ ಅಕಲ್ ನಮ ಎಂಚ ಮಲ್ಪುವ ಅಕಲೆನ್ ತಯಾರ್ ಮಲ್ಪುವ ಐತ ಮೂರ್ತಿ ಉಂಡತ ಈ ವಿಶ್ವಕರ್ಮ ಮೊಕುಲು ಏಕ್ಲ ಆಚಾರ್ಯನಕುಲು ಅಕುಲು ಪೂರ ಒಂಜಿ ಪಂಡ ಕೆಲವು ಇತ್ತೆ ಈಜಿಡ ಪಂಡ ಒಂಜಿ ಮೂರ್ತಿ ಮಲ್ಪುವೆರ್ ಅವೆನ್ ಎಂಚ ಅಕುಲು ಐಕ್ ರೂಪ ಕೊರ್ಪೆರ್ ಅವು ಪೂರ ಐತೆ ಗಣಪತಿ ಉಂದು ದೀಪೆರ್ ತುಲಾದಾಗ ಅವೆನ್ ಎಂಚ ಎಂಚ ಪಂಡ ಅಕಲ್ನ ಒಂಜಿ ಉಂದು ಅವು ಎಲ್ಲೆಡ್ ಕಲ್ದಿನ ಅಕುಲು ಅವೆನ್ ದುಂಬು ಕೊನೊಂದು ಪೋಪೆರ್ ಅಕುಲು ಅಂಚೆನೆ ನಮ ಎಂಚಿನಲ ಜೋಕುಲೆಗ್ ಎಂಚಿನ ಪಂಡ ಅಕಲೆಗ್ ಸತ್ಯನೆ ಹಾ ಐಕ್ ಸರಿ ತಿಳುವಳಿಕೆ ಕೊರೊಡು ಜೋಕುಲೆಗ್ ಎನ್ನ ಅಮ್ಮ ಎನ್ನ ಅಮ್ಮ ಅರೆನ ಮೊಬೈಲ್ ಅಂದ್ ಅರ್ನ ಫೋನ್ ಐಟ್ ಪೂರ ಅರೆನ ಸಂಬಂಧದಕಲ್ನ ಪೂರ ಪುದರ್ ಅಂದ್ ಐಟ್ ಉಂಡು ನನ್ನಲ ಉಂಡು ಐಟ್ ಉಂದು ಮಲ್ತ್ ದೀತೆರ್ ಅನ್ ಏರ ಮಲ್ತ್ ಕೊರ್ತೀನಿ ಅವು ಎನ್ನ ಮೇರ್ನ ಮಿಗ್ಗೆನ ಬುಡೆದಿ ಎನ್ನ ಮಿಗ್ದಿ ಅರೆಗ್ ಪೂರ ಅವೆನ್ ಐಟ್ ಮಾತ ಮಲ್ತ್ ಪಂಡ ಅರೆಗ್ ಫೋನ್ ಮಲ್ಪುಂಡ ಪಟ್ಕ ಒತ್ತುಂಡಾಂಡತ್ತ ಅಂಚ ಯಾನ್ ಉಂದೆನ್ ಉಪಯೋಗ ಮಲ್ತೊಂದಿತ್ತೆ ಸುಮಾರು ಸಮಯ ಅಮ್ಮ ತೀರ್ 2019 ತೀರ್ ಪೋತೆರ್ ಅಮ್ಮ ಆಂಡ ಅವು ಎನ್ನಡ ಉಂಟು ನನ್ನಲ ಅಕಲ್ನ ನೆನೆಪು ಅಂಚ ಪಂಡ ಇಂಚಿನ ಪೂರ ಕೆಲವು ಸರ್ತಿ ನಮಕ್ ನೆನೆಪುಲು ಒಪ್ಪೊಡು ಅಂಚ ಬೊಕ ಜೋಕ್ಲೆಗ್ ಪನ್ಪುನಿ ಯಾನ್ ಪಂಡ ಉಂದು ತೂಲ ಯಾನ್ ಮಲ್ದಿನಿ ಒಂಜಿ ಮುಲ್ಪ ತಿಕ್ಕುಂಡು ಅವು ಅಂಚ ಐಟ್ ಪೂರ ಐಟ್ ಒಂಜಿ ಒಂಜಿ ಸಪೂರದ ಒಂಜಿ ಉಂದು ಉಂಡು ಅವೆನ್ ಕೆತ್ತಾರೆ ಹಾ ಐಟ್ ತೂಲ ಯಾನ್ ಉಂದೆಟ್ ಮುಲ್ಪ ಓಂ ಬರೆತೆ ಉಂದು ಇಂಚ ನೆಟ್ ದೇವೆರ್ನ ಒಂದು ದಿವೊಲಿ ಮೂರ್ತಿ ಇಂಚಿನಲ ಇತ್ತುಂಡ ಇಂಚ ದಿವೊಲಿ ಇಂಚಿನಲ ವಾ ಉಂದುಲ ಅಂದ್ ನಿಗುಲು ನಿಗುಲು ಒಕ ಅವೇ ಮಲ್ಪೊಡು ಪಂದಿಜ್ಜಿದಾಲ ಯಾನ್ ಪನ್ನೆ ಯಾನ್ ಅಂಚ ಮಲ್ದಿನಿ ಅಂದ್ ಅಂಚ ಮಲ್ದಿನಿ ಯಾನ್ ಯಾನ್ ಮನ್ಪಂದೆ ಕುಲ್ನಗ ಇಂಚಿನ ಆಂಡ ಮಲ್ತೊಂದು ಉಪ್ಪುವೆ ಐಕ್ ಯಾನ್ ಪಂಡ ತೋಜಾಯಿನಿ ಅಂಚಿನನೆ ಎನಿಲ್ಯ ಕರಕುಶಲ ಅತೆ ಯಾನಿಕಲಿ ಒರ ಕುರುವೆ ಉಂದು ತುಲ ಕುರುವೆ ಮಲ್ತಿದ್ದೆ ತೋಜಾದೆತ ಅಂಚನೆ ಎಂಚಿನ ಮಲ್ತೊಂದು ಇತ್ತುಂಡ ಆ ಜೋಕುಲು ಬೊಕ ಕಲ್ಪೆರ್ ಅಕುಲು ಮಲ್ಲಾಯ ಬೊಕ ಹಾ ಅಕಲ್ನ ಜೋಕುಲಿ ಕಲ್ಪವೆರ್ ಅಕುಲು ಅಕಲ್ನ ಜೋಕುಲಿ ಕಲ್ಪವೆರ್ ಅಂಚ ಅವೇ ಬೊಕ್ಕ ದಾದ ಬೊಕ್ಕ ಹಾ ಉಂಡು ಮಾತ ಬೊಕ ತೂಲೆ ಉಂಡು ಯಾನ್ ನಿಕಲೆಗ್ ಜೋಕುಲೆಗ್ ಪನ್ಪುನಿ ಯಾನ್ ಮರಾಣಿ ಒರ ತೋಜಾದೆ ಪಂಡ ಉಂದು ಉಂದೆಟ್ ಪೂರ ಸ್ವೆಟರ್ ಮಲ್ಪುವೆರ್ ಮುಲ್ಪ ಪೂರ ಉಂದು ಚಳಿ ಚಳಿ ಉಂಡತ ಮಸ್ತ್ ಜನ ಈ ತುರ್ಕಿದಕುಲು ಉಲ್ಲೆರತ ಅಕುಲು ಯದಾತುಂಡಲ ಉಂದೆಟ್ ನಮ್ಮ ಉಂದೆಟ್ ಟ್ರಾಮಡ್ ಪೋನಗಲ ಉಂದು ಮಲ್ತೊಂದು ಉಪ್ಪುನು ಒಂಜಿ ಉಂದೆಟ್ ತೊಟ್ಟೆದೊಲಾಯಿ ಪಾಡ್ವೆರ್ ಉಂದೆನ್ ಅವೇನು ಮಲ್ತೊಂದೇ ಉಪ್ಪುವೆರ್ ನಮಕ್ ಪೂರ ಕೆಲವು ಸರ್ತಿ ನಮ್ಮ ಪೂರ ಈ ಇಂಚಿನ ಅನ್ಪಿರತ ನಂಗೆ ನಾಚಿಕೆ ಜಾಸ್ತಿ ರಸ್ತೆಡ್ ಪೋನಗ ಅಂಚ ಚೀರ ಪತ್ತೊಂಪುಂಡ ಎಲ್ಲ ತೂಪೆರ ಅವು ಮಲ್ತುಂಡು ತೂಪೆರ ನಮ ಮಸ್ತ್ ಬೇತೆ ಕಲೆಗಾತ್ರ ಉಪ್ಪುನು ಪೂರ ಅಂಚ ಇಜ್ಜಿ ಅಕಲೆಗ್ ಎಂಚಿನ ಬೋರ್ಡ್ ಅವೇನು ಮಲ್ತೊಂದು ಉಪ್ಪುವೆರ್ ಅಂಚ ತುಲೆ ಯಾನು ಕುರಿಡ್ ಪಾಡು ಯಾನು ಜೋಕ್ಲೆ ಪನ್ಪುನಿ ಯಾನು ಪಂಡ ಇಂಚಿನ ಪೂರ ಒಂಚೂರು ಚೂರು ಕಲ್ಪುಲೆ ಎಂಕಲ ಎನ್ನ ಮಾಮಿ ಕಲ್ಪಾದಿನಿ ಯಾನ್ ಪಂತೆ ತನಿಕಲೆಗ್ ಹಾ ಉಂತುಲೆ ಒಂದು ಇಂಚ ಮಲ್ತದ ಉಂದೇನು ಇಂಚ ಒಯ್ಪೊಡು ಅದಕ್ಕ ಗಂಟಾಪು ಉಂದೆಟ್ ಪೂರ ಯೂಟ್ಯೂಬ್ ಪೂರ ಉಂಡು ಇತ್ತೆ ಮಾತ ಓಲ ಕಷ್ಟ ಇಜ್ಜಿ ಯಾನ್ ಪನ್ಪುನಿ ಯಾನ್ ಕಲ್ದಿನಿ ಇಂಚ ಪಂದ್ ಅಂಚ ಉಂದೇನು ಇಂಚ ಒಯ್ತೊಂದು ಒಯ್ತೊಂದು ಪೋಡು ಆಯ್ತು ಬೊಕ್ಕ ಇಂಚ ಮಲ್ಪೆ ಯಾನು ಇಂಚ ಮಲ್ಪೆ ಇಂಚನೆ ಒಂದೇನು ಉಲಾಯಿಗೆತ್ತೊನ್ವೆ ಏ ಹಾಂ ಉಲಾಯಿಗೆತ್ತೊನ್ವೆ ಹಾಂ ಬೊಕ್ಕ ಏನು ಇಂಚ ಒಂದೆಂತಲು ಇಂಚ ಅಂಡು ಒಂದೇನು ಇಂಚಗೆತ್ತೊನ್ವೆ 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 ಪುಣ ಯಾನು ಕೆಲವು ಸರ್ತಿ ಮಾತ ಎಂತೆಲ್ಲ ಮಲ್ಪಡು ಬಂದಿಜ್ಜಿ ಇಂಕ ದಾಲ ಉರುವಾಂಡ ಯಾನು ಇಂಚನೆ ಮಲ್ಪ ತುಲೆ ಇಂಚ ಅಮ್ಮ ಮಲ್ತೊಂದಿತ್ತೇರು ಪಂಡ ಅಕಲೆಗ್ ಪೂರ ಮದ್ಮನಾಗ ಅಕುಲು ಪೂರ ಪೊಂಜೋಲು ಮಾತ ಒಟ್ಟುಗು ಬಯ್ಯದಾಗ ಒಣಸಾದ್ ಮಾತ ಚಾವಡಿಡು ಸೇರುನಿಗೆ ಚಾವಡಿಡು ಸೇರ್ದು ಮಾತೆರ್ಲ ಒಂದು ಕ್ರೋಶ ಮಲ್ಪುನು ಕ್ರೋಶ ಮಲ್ತದು ಏರ್ನ ಶುರುಟ ಆಪುಂಡು ಪಂಡು ಒಂಜಿ ಪಂಡ ಒಂಜಿ ಪನ್ಪೇರು ಹಾ ಒಂದು ಮಲ್ಪಾರೆ ಉಂಡು ಪಂಡದು ಅಂಚ ಏರ್ ಶುರುಟ್ ಮಲ್ಪೇರು ಅಕಲೆಗ್ ಅಕಲ್ ಫಸ್ಟ್ ಪಂಡ ಶುರು ಅಂದಂದು ಒಂಜಿ ಉಮ್ಮೇದಿಲ್ಲ ಆತ ಎಂಜಿನಲ್ಲ ಮಲ್ಪುಂಡು ಪಂಡ ಬೊಕ ಇಂಕುಲು ಉಂದೇಟ್ ಎಲ್ಲಿ ಒಪ್ಪುನಾಗ ಎಂಜಿನ ಮತ್ತೊಂತ ಎಲ್ಲಿ ಒಪ್ಪುನಾಗ ತುದೆಗೆ ಒಪ್ಪುನಿ ತುದೆಗೆ ಒಂಜಿ ಒಂಜಿ ಕಲ್ಲು ಹಾಂ ಕಲ್ಲು ಕಲ್ಲನ್ನು ದಕ್ಕುನು ನೀರಿಡು ನೀರಿಡು ಪಂಡ ಮಸ್ತ್ ನೀರು ಉಪ್ಪುಜಿ ಅಲ್ಪ ಪಂಡ ಹದಾ ನೀರಿದಾಗ ಪೋಪುನಿ ಅಂಚ ಮಸ್ತ್ ಯಾನ್ ಪೋಂದಿತ್ತೆ ಒಂದು ಮುರ್ಕುದು ಕೂಡ ಏರೇರ್ನ ಕಾರ್ ಪತ್ತುದು ಕೈ ಪೂರ ಇಪ್ಪರ್ಲೆತ್ತು ಯಾನ್ ಯಾನ್ ಬಾರಿ ಹುಷಾರು ಒಂದಿಟ್ಟು ಮುರ್ಕುನು ನೀಂದು ಅಂಚ ಅವೇ ಅಂಚ ಆ ಕಲ್ಲನ್ನು ದಕ್ಕುನು ಅವು ಮುರ್ಕುದು ಅವೆ ನಾಡೋಡು ಆ ಕಲ್ಲುನು ಹಾಂ ಎಂಗಲ್ನ ಅಜ್ಜರ್ ನಮಗೆ ಸತೀಶ್ ಎಲ್ಲ ಒಲ್ಲೆ ಪಂಡ ಫೇಸ್ಬುಕ್ ಕೂಡ ಹೆಚ್ಚಾದು ಉಪ್ಪೆ ಪಂಡ ಎಂಕುಲು ಪೂರ ಒಟ್ಟುಗು ಶಾಲೆ ಪೋತಿನಕುಲು ಒಟ್ಟುಗು ಇಲ್ಲಡು ಗೊಬ್ಬುದು ನಕುಲು ಅಂದ್ ಎಂಕುಲು ಪೂರ ಮಾತ ಮಾತ ಜೋಕುಲು ಪಂಡ ಬಕ್ಕ ಒಂದೇಟು ಕುಂಟುಡು ಒಂದು ಬೈರಸ್ಡು ಬೈರಸ್ ಒಂದು ಪಾಡ್ದು ಮಾಡಿ ಬಂತದ ನಿಕಲಿ ಬೈರಸ್ ಪಾಡ್ದು ನೀರಿಗೆ ಪಾಡ್ನು ಕುಡ ಒಯ್ಪುನು ಹಾಂ ಅದಾಗ ಒಂತೆ ಹೊರ್ತು ಉಪ್ಪುಡು ಅಲ್ವಾ ಅಂದ್ ಐಟ್ ಒಂದು ಮೀನು ಬತ್ತುನು ಕುಡ ಮೀನು ಬಿಡುಪುನಿ ಅಂಚ ಪಡ ಬೊಕ ಇತ್ತನೆ ಪೊಡಿಗೆ ಹಾಪುನು ಗುಡಿಕ್ ಕೈ ಪಾಡ್ನು ಗುಡಿಕ್ ಕೈ ಪಾಡ್ದು ಮೀನು ಬತ್ತಾರೆ ಓ ದೇವರೇ ಇತ್ತೆ ನಡು ಉಚ್ಚೊಂಡ ಎಂಚಿನ ಉಂಡ ದೇವರೇ ಗೊತ್ತಿಜ್ಜಿ ಅತ್ತ ಅತ್ತ ಅದಾಗ ಜೋಗುಲು ಬಂಡ ಜೋಗುಲು ಬಂಡ ದೇವೇರು ಪನ್ಪಿರತ್ತ ಅಂಚೆನೆ ಅಕಲೆಗ್ ಪೋಡಿಗೆನೇ ಇಜ್ಜಿ ಪೋಡಿಗೆ ಇಜ್ಜಿ ಹಾಂ ದಾದ ಪಂಡಲ ಕೇನ್ವಿರಕುಲು ಅವೇನೆ ಮಲ್ತೊಂದು ಪೋಪೇರು ಅಂಚ ಏಪಲ ಜೋಕುಲೆಗ್ ಎಡ್ಡೆ ಎಡ್ಡೆಂತಿನ ಕಲ್ಪಾವಡಿಗೆ ಇದು ಯಾನ್ ಪಂಡ ಅಂತ ಉಂದಾಂಡ್ ಉರುಟ ಅಂಡ್ ಬೊಕ್ಕ ಯಾನ್ ಎಂಚಿನ ಮಲ್ಪೊಡು ಅಂಚ ಒಂಜಿ ಉಂದೆಟ್ ತೂಲೆ ಯೂಟ್ಯೂಬ್ ಮಾತ್ರ ತಿಕ್ಕೊಂಡು ಅಂಚ ಇಜ್ಜಿ ಅಂದಲ ಪನ್ಪುಜಿ ಅವು ಮಲ್ಪರೆ ಬಲಿ ಉಂದು ಮಲ್ಪರೆ ಜೋಕುಲು ಪೂರ ಏತ ತಿಳುವಳಿಕೆ ಹೆಚ್ಚಾಪುಂಡು ಆತ್ ಎಡೆಡ್ಡೆಂತಿನ ತೂಲೆ ಉಂದೆಟ್ಲ ಯೂಟ್ಯೂಬ್ ಆವಡು ಸಾಮಾಜಿಕ ಜಾಲತಾಣ ಆವಡು ಎಡೆಂಟಿನ ತೂಲೆ ಬೊಕ್ಕ ನಿಕುಲು ಅವೇ ಪನ್ನೆತ ಓದುಲೆ ತಿಳುವಳಿಕೆ ಕೆತ್ತೊನ್ಲೆ ಒಂಜೊಂಜಿ ಪನ್ಪೆರತೆ ಯಾನಿತ್ತೆ ತುಳುಟ ಐಟ್ ತೂಪೆ ಪಂಡ ಕೆಲವೆರ್ಲ ಅಂಚನೆ ಫೇಸ್ಬುಕ್ ಬರೆಪೇರು ಪೊರ್ಲು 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 ಪೊರ್ಲುಡು ಬರೆಪೇರು ಒಂಜೊಂಜಿ ಶಬ್ದಗುಂಡತ ಶಬ್ದಗ್ ಪೂರ ಅರ್ಥ ಪನ್ಪೇರು ಆಯ್ತ ಕತೆ ಬರೆಪೇರು ಅಂಚ ಖುಷಿ ಆಪುಂಡು ಕೇನರೆ ತೂವರೆ ಜೋಕುಲೆ ನಿಕುಲು ತುಳು ಕೇನ್ಲೆ ತುಳು ಪಾತೆರ್ಲೆ ತುಳು ಗಲಸಲೆ ಪಂಡ ತುಳುಟು ಎಂಚಿನ ಪೂರ ಉಂಡು ತೆ ನಮ್ಮ ಕಾಯಿ ಕಜಿಪುದ ಪುದರ್ ಎಂಚಿನ ಬೊಕ್ಕ ಪರ್ಂದದ ಪರ್ಂದದ ಪುದರ್ ಎಂಚಿನ ಪಂಡ ಒಂಜಿ ಎಂಚಿನ ಇತ್ತಿನ ಹಾ ಅವು ಎಂಚಿನ ಇತ್ತೆ ಜೋಕುಲು ಕೇನ್ವತ ನಮಡ ಎಲ್ಲಿ ಉಪ್ಪುನಾಗ ಅಕುಲು ಪಾತೆರ್ನಾಗ ಪಾತೆರ ಶುರು ಮಲ್ಪುನಾಗ ನಾಮಡ ಕೇನುವೆರ್ ಅಕುಲು ಜೋಕುಲು ಅವು ಎಂಚಿನ ಉಂದೆಂಚಿನ ಪಂಡದ್ ನಿಕುಲು ಇಂಗ್ಲೀಷ್ ಪಂದ್ ಕೊರುಂಡ ಅಕುಲು ಎಂಚಿನೆಟ್ಟು ಉತ್ತರ ಕೊರ್ಪೆರ್ ಪನ್ಲೆ ತುಕ ನಿಕುಲು ಇತ್ತೆ ಯಾನ್ ಒಂಜಿ ನಿಕಲ್ಡ ಕೇನು ಉಂದು ಇಂಚೆನೆ ಒಂದು ಮಲ್ಪೊಡು ನಿಕುಲು ತೂಲೆ ಪಂಡ ಇಂಚಿನ ಒಂಜಿ ಕ್ರೋಶ ಯಾನ್ ಒಂಜಿ ನಿಕಲ್ಡ ಕೇನು ನಮ ಪನ್ಪೆರ್ ನಮ್ಮ ತುಳುನಾಡುದಕುಲು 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 ನಮ್ಮ ಭಾಷೆ ಪನ್ಲೆ ಶುರುಟು ಶುರುಟು ನಮ್ಮ ಭಾಷೆ ತುಳು ಇತ್ತೆ ಊರುಡ್ದು ಪಿದಾಯ್ ಪೋತಿನ ಅಕುಲು ನಿಕುಲು ಬೊಂಬಾಯಿಡ್ ಉಲ್ಲರ್, ನಿಕುಲು ಬೆಂಗ್ಳೂರುಡು ಉಲ್ಲರ್, ನಿಕುಲು ಅಹಮದಾಬಾದ್ ಉಲ್ಲರ್, ನಿಕುಲು ಅವ್ಲು ಉಲ್ಲರ್, ನಿಕುಲು ಮೂಲು ಉಲ್ಲರ್, ನಿಕುಲು ದಾಯಗ ಅಲ್ಪದ ಭಾಷೆನು ಜೋಕುಲೆ ಕಲ್ಪ ಕೊರ್ಪುನಿ. ನಿಕುಲು ಜೋಕುಲೆಡ ತುಳು ಪಾತಿರ್ಲಿ, ನಿಕುಲು ಜೋಕುಲ್ಡ ತುಳು ಪಾತಿರ್ಲಿ, ಅದಗ ಜೋಕುಲು ತುಳು ಕಲ್ಪುವೇರು ಪಾತಿರ್ವೇರ್ಲ ಬಾರಿ ಪೊರ್ಲು. ಕೆಲವೇರು ಯಾನಿತ್ತ ಪನ್ಪುಜಿ ಮಾತೆರ್ಲ ಪಂಡ ಮಸ್ತ್ ಜನ ಮಸ್ತ್ ಜನ ಮಸ್ತ್ ಜನ ತುಳು ಪಾತಿರ್ವೇರು. ಅಂಚ ಕೆಲವೇರು ಉಲ್ಲೇರತ ಅಕುಲು ಉಂಡತ ಈ ತುಳು ಪಾತಿರ್ನ ಬುಡ್ತಿರು. ಇತ್ತೆ ಯಾನ್ ಬರೆಪೆ, ಯಾನ್ ಹೆಚ್ಚಾದ್ ಫೇಸ್ಬುಕ್ ಬರೆಪೆ, ಯಾನ್ ತುಳುಟೆ ಬರೆಪುನಿ ಪಂಡ ಹೆಚ್ಚಾದ್ ಹೆಚ್ಚಾದ್ ಯಾನಿತ್ತೆ ಕೆಲವು ಸರ್ತಿ ಇಂಗ್ಲೀಷಿಡ್ ತುಳುಟು ಬರೆಪೆ. ದಾಯ ಪಂಡ ಕೆಲವರಿಗೆ ಅರ್ಥ ಆಪುಜು, ಅವು ತುಳುಟು ಬರೆಂಡಗೆ ಅವೇನು ಒಂದು ಕೆಲವರು ಭಾಷಾಂತರ ತೂಪೇರು ಅವೇನು ಅವು ಎಂಜೆಂಜಿನ ಎಂಜೆಂಜಿನ ಬೊಡ್ಚಂದಿನ ಪುರ ಬರ್ಪುನ ಇಟ್ಟು ಐಕ್ ಹತ್ರ ಕೆಲವು ಸರ್ತಿ ಯಾನು ಎಂಚಿನ ಎಡ್ಡೆ ವಿಷಯ ಇತ್ತಿನ ಯಾನ್ ಅವೇನು ಇಂಗ್ಲೀಷ್ ಲಿಪಿಟ್ ಬರೆಪೆ. ಈಗ ತುಳು ಲಿಪಿ ಬರ್ಪುಜಿ ಯಾನ್ ಪನ್ಪೆ ಇತ್ತೆಲ್ಲ ತುಳು ಲಿಪಿ ಈಗ ಗೊತ್ತುಜ್ಜಿ, ಸೈಡ್ ತುಂಬ ಕಲ್ಪನೆ ಜೋಕುಲು ಶಾಲೆಗೆ ಅವೇನು ಕಲ್ಪುನ ಲೆಕ್ಕ ಮಲ್ಪುಲಿ, ತುಳು ಕಲ್ಪುಲಿ, ಶಾಲೆಡ್ ಕಲ್ಪುಲಿ. ಪಂಡ ನಮಕ್ ಗೊತ್ತುಜ್ಜಿ, ನಮ್ಮ ಜನಾಂಗಕ್ಕೆ ಗೊತ್ತುಜ್ಜಿ, ನನದ ಜನಾಂಗದಕುಲು ಕಲ್ತದು ನಿಕಲ್ನ ಜೋಕುಲಿಗ್ ತುಳು ಲಿಪಿಲ ಬರ್ಪುಂಡು, ತುಳು ಪಾತೆರ್ಲ ಬರ್ಪುಂಡು, ತುಳು ಭಾಷೆಡು ಕವಿಯಾಲೆ ಮಲ್ಲ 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 ಜನಕುಲಾಲೆ ಅಂದ್ ಬೇತೆಟ್ಲ ಮಲ್ಲ ಜನಕುಲಾಲೆ ಅಂಡ ನಮ್ಮ ಅಪ್ಪೆ ಭಾಷೆನ ಮಾರಪೊಡ್ಚಿ. ಅನಿಂದ ಜೋಕುಲೆಗ್ ಪನ್ಪುನಿ ಜೋಕುಲೆ ತುಲೆ ಒಂದು ತುಲೆ ಯಾನ್ ನಿಕಲಿ ಯಾನ್ ಗೆತ್ತುನಿ ಪಂಡ ಪನ್ಕ ಪಂಡ ಒಂದು ಪಾಂತೆ, ಒಂದು ಪಾಂತೆದ ನಮನ್ ನಮನ್ ನಮನದ ಅವು ಇಲ್ಲಿ ಅಡ್ದು ಚಾಪುಂಡು ಆಪುಂಡು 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 ಪಂಡದು ಆಯ್ತ ಪಾಂತೆದ ರೂಪೋಲು ಪೂರ ತುಲೆ ಅಂದು ಒಂದು ಆ ಪಾಂತೆ ನಮ್ಮ ಪರಿಸರದ ಏತು ಉಪಯೋಗ ಪಂದು. ಇತ್ತೆ ಪೂರ ಪಾಂತೆಲು ಉಜ್ಜಿ ಪಂಡ ನಮಕ್ ಮರ ಮಟ್ಟ ಇಜ್ಜಿಡ ಪೂತ ಗಿಡ ಕಡಿಮೆ ಉಂಡ ಅವಳ ಕಡಿಮೆ ಆಪುಂಡು. ಇತ್ತೆ ಪೇಂಟೆಡ್ ಮಾತ ಹಳ್ಳಿಲೇಡು ಕಂಡಳು ಪಾಡಾರಿ ಬೋರಿಯರು, ಕಂಡಲ್ ಪಾಡಾರಿ ಮಲ್ತೇರು, ಐಟ್ ಇಲ್ಲು ಕಟ್ಟಿರು, ಐಟ್ ಇಲ್ಲು ಕಟ್ಟಿರು ಅಂಚೆ ಇಂಚಿಡ್ದು ದಾಲ ಇಚ್ಚಿ ಅಂಚೆ ಇಂಚಿಡ್ದು ದಾಲ ಇಚ್ಚಿ ಕೆಲವು ಸರ್ತಿ ಅಂಚೆ ಪೂರ ಆದಾಗ ಈ ಪಾಂತೆಲು ಒಲ್ ತುಡ್ದು ಬರ್ಪುನಿ. ಪಾಂತೆಲು ತುಲ ಈ ದುಂಬಿಲು ಪಾಂತೆಲು ಪಂಡ ಇದು ಪಂಡ ಕೆಲವು ಒಂದು ಅಕಲಕಲಿಗೆ ಒಂಜಿಂಚಿ ಕೆಲಸ ಉಪ್ಪುಂಡು. ಅಕುಲು ಪರಿಸರನು ಇತ್ತೆ ದುಂಬಿ ಬರ್ಪುಂಡು ಪೂಕು ಕುಲ್ಲುಂಡು, ಹಾ ಅಂಚೆನೆ ಪಾಂತೆ ಬರ್ಪುಂಡು ತೂ ಒಂದು ಕುಲ್ಲುಂಡು. ಅವು ಒಂಜಿ ಏತು ಪೊರ್ಲು ಬಣ್ಣ ಬಣ್ಣದ ಚಿಟ್ಟೆ ಪಂಡ ಚಿಟ್ಟೆ ಬಂದ್ಬೇರೆ ಬಣ್ಣ ಬಣ್ಣದ ಚಿಟ್ಟೆ ಪಂಡ ಪತ ಪಂಡ ಪಣ್ಪೆರತ ಪತಂಗ ಚಿಟ್ಟೆ ಇಚಿನೆಲ್ಲ ಪಂಡ್ಲೆ ಪಂಡ ಪಾಂತೆ ಅವು ಪಾಂತೆ ನಮೂನೆ ಮನೆದ ಉಂಡು ಅಂಚ ಅಂಡ. ಒಂದು ಜರ್ಮನಿಡ್ ಶ್ಮೆಟರ್ಲಿಂಗ್ ಪನ್ಪೆರ್, ಶ್ಮೆಟರ್ಲಿಂಗ್ ಪಂಡ್ ಬೊಕ್ಕ ಒಂದು ಐಕ್ ಒಂದು ಕಂಬಳಿ ಪುರಿ ಉಂಡತ ಅವು ಅವು ನೆಡು ದುಂಬು ಆಪುಡತ ಐಕ್ ಕಾಟರ್ ಪಿಲ್ಲರ್ ಪನ್ಪೆರ್ ಅಂಚ ಪಂಡ ಅಂಚ ಯಾನಿತ್ತೆ ನಿಕಲೆಗ್ ಜರ್ಮನ್ ಕಲ್ಪ ಒಂದು ಇಜ್ಜಿ ಅದು ಪನ್ಯಾನ ಪಂಡ ಅವು ನಮ್ಮ ಪರಿಸರಗ್ ಮಸ್ತ್ ಜೀವ ಜಂತು ಜೀವ ಜಂತುಲಿಗ್ ಅಕಲ್ನಕಲ್ನ ಕೆಲಸ ಉಂಡು. ಅಂಚೆನೆ ಮನುಷ್ಯಗಳ ಒಂಜಿ ಕೆಲಸ ಕೊರ್ತಿರು ದೇವರು ಪಂಡ ನಮ್ಮ ಪರಿಸರನು ಕಾಪಾಡುನ ಕೆಲಸ ನಮ್ಮ ಪಂಡ ಈ ಭೂಮಿ ಸಮೃದ್ಧಿಡು ಉಪ್ಪುಂಡು. ಈ ಇತ್ತೆ ತುಲ ಸಮುದ್ರ ಸಮುದ್ರಡು ಎಂಚಿನ ಪೂರ ಉಂಡು, ಜೀವ ಜಂತುಲು ಪೂರ ಉಂಡು. ಇತ್ತೆ ನಮ್ಮ ಒಂಚಿನ ಮೀನು ತಿನ್ಪ ಅವು ತಿನ್ಪ ಉಂಡು. ಐಟ್ ಪೂರ ಈ ಕಲ್ಮಶ ಪೂರ ಆಂಡ ಆ ಐಟ್ ನೀರಿನ ಪೂರ ಇತ್ತೆ ಪೂರ ನೀರ್ಲ ಉಂಡು. ಎಂಕಲ್ನ ಕಾಲೋಡು ಎಂಕ ಪನ್ಪುದು ಆ ಕಾಲೋಡು ಅಂದ್ ಐಟ್ ಉಂದೆಟ್ ತುದೆಟು ಏಪ ಮುಟ್ಟ ನೀರು, ಹಾಂ ಏಪ ಮುಟ್ಟ ನೀರು, ಫೆಬ್ರವರಿ ಮಾರ್ಚ್ ಮುಟ್ಟಲ ನೀರು ಇತ್ತಿನ ಉಂಡು. ಏಪ್ರಿಲ್ ಆನಗ ಒಂಜಿ ಬೆಚ್ಚ ಬೆಚ್ಚ ಆದು ಅವು ಕರಗೊಂದು ಇತ್ತುಂಡು. ಇತ್ತೆ ಓಲುಂಡು ಬರ್ಸ ಬತ್ತುಂಡು ನೀರು ಪೋಣು, ನೀರು ತಿರ್ತು ಪೋಪುಜಿ, ತಿರ್ತು ಪೋಡು ನೀರು. ಇತ್ತೆ ಉಂದೆಟ್ ಉಂದೆಟ್ಲಂಚಿನ ಗುವೆಲುಗು ನೀರು ಮಿತ್ತಡ್ದು ಬತ್ತದ ತಿರ್ತು ಪೋಡತ ಅವು ಅವು ನೀರು ಪೋಪುಜಿ. ಪಂಡ ಮಾತೆರ್ಲ ಸಿಮೆಂಟ್ ಪಾಡುವೆರ್, ಇಲ್ಲದ ಜಾಳ್ ತುಲೆ ಏರ್ನಲ ನೆತ್ತ ಉಂಡ ಪಜಿರ್ದ ಉಂಡ ಇಜ್ಜಿ. ಮೂಲು ಕೆಲವರು ಆಂಡಲ ಅವಿನ ಒಂದು ಒರ್ತೊಂದು ಪೋಪೆರ್. ನಮ್ಮ ಜೋಕುಲೆ ನಿಕುಲು ನಮ್ಮ ಪರಿಸರನು ಕಾಪಾಡ್ಲಿ. ಒಂಜೊಂಜಿ ಥೈ ಒಂಜೊಂಜಿ ಥೈ ನಡ್ಪುನೆ ಕಲ್ಪುಲೆ ಇಲ್ಲಾಡು ಬಾಲ್ಕನಿಡ್ ಎಲ್ಲೆಲ್ಲೆ ಗಿಡ ಉಂಡತ ಎಲ್ಲೆಲ್ಲೆ ಅವೇನು ಮಲ್ಪುಲೆ ಬೊಕ್ಕ ಉಂದೆಟ್ ಮಲ್ಲ ಮಲ್ಲ ಇಲ್ಲಾಡು ಇತ್ತಾರಡ ಎಲ್ಲೆ ಒಂಜೊಂಜಿ ತೈಕುಲು ನಡ್ಪುನಿ ಹಾ ಅವು ಎನ್ನ ತೈ ಅವು ಎನ್ನ ತೈ ಪಂಡದು ಅಂಚ ಆಪುಂಡು ಬೊಕ್ಕ ಈ ಎಂಕ್ ಎಂತೆಲ್ಲ ನೆನಪುಂಡು ಎನ್ನ ಅಮ್ಮ ಎಂಕ್ ಈ ಬೆಂಡದ ಬಿತ್ತು ಪಾಡ್ನಾಗ ಎಂಕಲ್ನ ಕುಮೇರ್ ಅಮ್ಮ ಕುಮೇರ್ಡ್ ಹೆಚ್ಚಾದ್ ಉಂದು ಮಲ್ತೊಂದಿತ್ತೆರ್ ಬೊಕ್ಕ ಬೇತೆ ಕಡೆಡ್ ಆಂಡ ಎಂಕ್ ಕುಮೇರ್ದ ನೆನೆಪು ಆ ಬೆಂಡದ ಮಿತ್ತ್ ಪಾಡ್ನಗಂದ ಇಂಚ ಮಲ್ಪು ಮಗ ಪಂಡ್ ಪಂಡ ಕಲ್ಪ ಕೊರ್ಪಿನಿ ಎಂಕಲ್ಲ ಮಸ್ತ್ ಉಂದು ಇತ್ತುಂಡು ರುಚಿ ಇತ್ತು ನೈಟ್ ಅಭಿರುಚಿ ಹಾ ಅಂಚ ಮಲ್ಪೊಡು ಪಂಡ ಅಮ್ಮ ಆ ಉಂದು ಎನ್ನ ತೈ ಉಂದು ಎನ್ನ ಎನ್ನ ದರ ದರ ಪನ್ಪೆರ್ ಐಕ್ ಅಂದ್ ಉಂದು ಎನ್ನ ದರ ಪಂಡುದು ಅಂಚ ಇನಿ ಎನ್ನ ಜೋಕುಲು ಬರ್ಪೆರ್ ಯಾನ್ ನಿಕಲ್ಡ ಹೆಚ್ಚ ಪಾತೆರುಜಿ ಇನಿ ಅಂಚನೆ ಒಂಚೂರು ಚೂರು ನೆನೆ ಉಂದು ಪಂಡ ದುಂಬುದ ನೆನೆಪು ಎಂಚ ದೀಪುನಿ ಎಂಚ ನಿಕುಲು ಇಲ್ಲಡ್ ಎಂಚ ಗೊಬ್ಬುಲೆ ಒಂಚೂರು ಪಂಡ ಇಜ್ಜಿಂಡ ಮನೆ ಪಂದೆ ಕುಲ್ಲೊಡ್ಚಿ ಮಗ ಇಡೀ ದಿನ ಟೆಲಿವಿಷನ್ ತೂವೊಡ್ಚಿ ಟೆಲಿವಿಷನ್ ಎಂಕುಲು ಆತೆ ಟೆಲಿವಿಷನ್ ತೂಪ ಇಜ್ಜಿಡ ಒಂಚೂರು ಫೋನ್ ಉಂದು ಮಲ್ಪುನಗ ಆಂಡ್ ಪೂರಾ ಬರ್ಪುಂಡು ಪೂರಾ ಬರ್ಪುಂಡು ಪೂರ ಬೊಡ್ಚಾಂದಿನ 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 ಅಂದಂದು ಅವು ಮಂಡೆ ಬೆಚ್ಚ ಆಪುಂಡು ಮಂಡೆ ಗಿರಿ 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 ಆಪುಂಡು ಅಂದಂದು ಗಿರಿ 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 ಆಪುಂಡು ಕಿರಿ ಕಿರಿಲ ಆಪುಂಡು ಗಿರಿ ಗಿರಿಲ ಆಪುಂಡು ಅಂಚ ಅವೇ ನಿಕುಲು ಮೊಕೆಡುಪ್ಪುಲೆ ಜೋಕುಲೆ ಅಮ್ಮನಕಲೆಗ್ ಸಹಾಯ ಮಲ್ಪುಲೆ ಎಂಕಲ್ನ ಮಿನಿ ಬ್ಲಾಗ್ದ ಬಾಲ್ಯದ ಲೆಕ್ಕ ಮಿನಿನ ಲೆಕ್ಕ ಅಂದ್ ಅಂಚನೆ ಅಂಚನೆ ಏತ್ ಮಸ್ತ್ ಜನ ಉಲ್ಲೆರ್ ಎಂಕ್ ಮರಣೆ ಅವೇ ಒಂಜಿ ಒಂದು ಕೆಲವು ಜೋಕುಲು ಪೂರ ಶ್ಲೋಕ ಪನ್ಪೆರ್ ಕೆಲವು ಜೋಕುಲು ಭಜನೆ ಪನ್ಪೆರ್ ಏತ್ ಪೊರ್ಲುಡು ಏತ್ ಇಂಚ ಸತ್ಯ ಪಂದ್ ಪಂಡ ಆತ್ ಖುಷಿ ಆಪುಂಡು ಇತ್ತೆ ಅಕುಲು ನಮ್ಮ ಜೋಕುಲು ಅತ್ ಕೆಲವರಿಗೆ ಉಪ್ಪುಂಡತ ಸ್ವಾರ್ಥ ಎನ್ನ ಮಗೆ ಎನ್ನ ಮಗಲು ಏನು ಅಂಚ ಇಜ್ಜಿ ಆ ಜೋಕುಲು ಬೇತೆ ಜೋಕುಲ್ಲ ನಮ್ಮ ಭಾಷೆಡ್ ಒಂಜಿ ಅವೇನು ಒಂಜಿ ದುಂಬುಕೊನೊಂದು ಪೋಪಿನಿ ಪಂಡ ಜೋಕುಲೆ ನಿಕಲಿಗ್ ಮಲ್ಲ ಸೊಲ್ಮೆಲು ನಿಕಲ್ನ ಭಾನುಮತಿ ಶೆಟ್ಟಿ ಜರ್ಮನ್ ಹಿಡ್ದು ಭಾನುಮತಿ ಶೆಟ್ಟಿಸ್ ಕಿಚನ್ ಹಿಡ್ದು ಎನ್ನ ವ್ಲಾಗ್ ಸ ಒಂದು ಪಂಡ ಅವೇನು ತೂಲೆ ಕೆಂಪುದ ಎಂಚಿನ ಅವು ಕೆಂಪುದ ಎಂಚಿನ ಅನ್ಪೆರ್ ಬಟನ್ ಆ ಒತ್ತುಲೆ ಅಂದ್ ಅವೇನು ಕೆಂಪುದ ಬಟನ್ ಒತ್ತುಲೆ ಅಂದ್ ಬೊಕ್ಕ ಪಟ್ಟುಲೆ ಬೊಕ್ಕ ಒಂಜಿ ಇಂಚ ಕೊರ್ಲೆ ನಾನೊರ ಬರ್ಪೆ ನಿಗಲ್ನ ಭಾನುಮತಿ ಶೆಟ್ಟಿ ಜರ್ಮನ್ ಹಿಡ್ದು ಮೋಕೆ ಉಪ್ಪಾಡು.